ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ ಮುಖ್ಯಾಂಶಗಳು. ಕುಡ್ಲ ನಗರ ಸುತ್ತಮುತ್ತಗೂ ನೀರು ಒದಗಾವನ ತುಂಬೆ ಅಣೆಕಟ್ಟುದ ನೇತ್ರಾವತಿ ಸುದೇಕ್ ಗಂಗಾ ಪೂಜೆ ವರ್ಷ ಇಡೀ ನೀರು ಒದಗದು ಬರಡೆಂದು ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ಇತದು ಪ್ರಾರ್ಥನೆ. ಸಂಸಾರ ಪಂಪನ ಬದುಕಡು ನೀಂದದು ಮಿತ್ತು ಬರಡು ಸಂಸಾರಲ ಕಷ್ಟನೆ ಅವು ಕೊರೋನಾ ಸೀಕರ್ದು ಗೊತ್ತಾತಂಡು ಬಜಾಲು ಕಾವು ಬೈಲು ಪಂಚಲಿಂಗೇಶ್ವರ ದೇವಸ್ಥಾನ ಜಾತ್ರೆದ ಧಾರ್ಮಿಕ ಸಭೆಟ್ಟು ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ. ಗಂಜಿಮಠ ನಾರಾಳ ಶ್ರೀ ಸೀತಾರಾಮ ಭಜನಾ ಮಂದಿರಡು 52ನೇ ವರ್ಷದ ಭಜನಾ ಮಂಗಳೋತ್ಸವ ಅರ್ಧ ಎಕ್ಕ ಭಜನೆದ ಪುರ್ಲು ತಿರ್ಲು. ದೇವಸ್ಥಾನದ ವ್ಯವಹಾರಡು 21 ಕೋಟಿ 80 ಲಕ್ಷ ರೂಪಾಯಿ ಪಣ ವ್ಯವಹಾರಡು ಸಂಶಯ ಕೊಲ್ಲೂರು ದೇವಸ್ಥಾನ ಬಗಿಟ್ಟು ಸಾರ್ವಜನಿಕವಾದ ಗೊತ್ತು ಮಲ್ತಿನ ಕರ್ನಾಟಕ ದೇವಸ್ಥಾನ ಬೊಕ್ಕ ಧಾರ್ಮಿಕ ಮಹಾಸಂಘ ಒಂಜಿ ವರದಿ. ವಾರ್ತೆದ ವಿವರ. ಕುಡ್ಲ ನಗರ ಸೇರಿದು ಸುತ್ತಮುತ್ತಗೂ ಪರ್ಪನ ನೀರು ಒದಗಾವನ ತುಂಬೆ ಅಣೆಕಟ್ಟುಡು ಬುಧವಾರ ನೇತ್ರಾವತಿ ಸುದೇಕ್ ವಿಶೇಷ ಪೂಜೆ ನಡಪಾಯಿರು. ಮೇಯರ್ ಪ್ರೇಮಾನಂದ ಶೆಟ್ಟಿ, ಒತ್ತು ಮೇಯರ್ ಸುಮಂಗಲಾರಾವ್, ಮಾಜಿ ಮೇಯರ್ ದಿವಾಕರ್ ಪಾಂಡೇಶ್ವರ, ಪಾಲಿಕೆ ಎದುರು ಪಕ್ಷದ ನಾಯಕರು ಅಬ್ದುಲ್ ರಾವ್ ಪಾಲ್ಗೊಂಡಿರು. ಬಂಟ್ವಾಳ ತಾಲೂಕದ ತುಂಬೆ ಅಣೆಕಟ್ಟುಡು ನೇತ್ರಾವತಿ ಸುದೇಕ್ ವರ್ಷಲ ನಡಪಾವನ ಗಂಗಾ ಪೂಜೆನ ಬುಧವಾರ ನಡಪಾಯರ ಅಟ್ಟಣೆ ಆದಿತ್ತಂಡ. ಕುಡ್ಲ ನಗರ ಸೇರಿನಂಚ ಸುತ್ತಮುತ್ತದ ಊರುಲೆಗ್ ಪರ್ಪುನ ನೀರು ಒದಗಾವನ ತುಂಬೆ ಅಣೆಕಟ್ಟದ ನೇತ್ರಾವತಿ ಸುದೇಕ್ ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ಫಲಪುರ್ಪ ಅರ್ಪಣೆ ಮಲ್ತದು ಪೇರ್ ಮೈತಿರ. ವರ್ಷ ಇಡ್ಕ ನೀರು ಒದಗಾದ ಬರಡಂದು ಪ್ರಾರ್ಥನೆ ಮಲ್ತಿರ. ತುಂಬೆಗೆ ಸಂಬಂಧಿಸಿದಂತೆ ಸಾಕಷ್ಟು ಕಾಮಗಾರಿಗಳು ಕೂಡ ಈಗಾಗಲೇ ನಡೀತಾ ಇದೆ. ಅದರಿಂದಲೂ ಕೂಡ ಮುಂದಿನ ಬೇಸಿಗೆ ಕಾಲದಲ್ಲಿ ಸಾಕಷ್ಟು ನಮಗೆ ನೀರಿನ ಪ್ರಮಾಣ ಹೆಚ್ಚಾಗಿ ಸಿಗಬಹುದು. ಒಂದು ಕಡೆಯಿಂದ ನಮ್ಮ ಏನು 35 ಕೋಟಿಯ ಒಂದು ಪ್ಯಾಕೇಜ್ ಈಗಾಗಲೇ ಟೆಂಡರ್ ಆಗಿದೆ. ಕಾಮಗಾರಿಯು ಕೂಡ ಪ್ರಗತಿಯಲ್ಲಿದೆ. ಅದರಲ್ಲಿ ಒಂದು ಸುಮಾರು 20 ಕೋಟಿಯ ಕಾಮಗಾರಿ ಏನು ನಮಗೆಲ್ಲರಿಗೂ ತಿಳಿದ ಹಾಗೆ 20 MLD ಸಾಮರ್ಥ್ಯದ WTP ವಾಟರ್ ಟ್ರೀಟ್ಮೆಂಟ್ ಪ್ಲಾಂಟ್, ಅದೇನು ಈ ಹಿಂದೆ ನಾವು ರಾ ವಾಟರ್ಗಳನ್ನು ಕೆಲವೊಂದು ಎನ್ರೂಟ್ ವಿಲೇಜಸ್ಗಳಿಗೆಲ್ಲ ಕೊಡ್ತಾ ಇದ್ದೇವೆ, ಅಲ್ಲಿ ಹೊಸದಾಗಿ ನಿರ್ಮಾಣವಾಗುವಂತಹ 20 ಕೋಟಿ ವೆಚ್ಚದಲ್ಲಿ ನಡೆಯುವಂತಹ ವಾಟರ್ ಟ್ರೀಟ್ಮೆಂಟ್ ಪ್ಲಾಂಟ್ ಅದು ಕಾರ್ಯ ಪ್ರಗತಿಯಲ್ಲಿದೆ. ಅದರ ಜೊತೆಗೆ ಆ ಪ್ಯಾಕೇಜಲ್ಲಿ ಇರುವಂಥದ್ದು ಒಟ್ಟು ಪ್ಯಾಕೇಜಿನ ಮೊತ್ತ 35 ಕೋಟಿ. ಅದರಲ್ಲಿರುವಂತಹ ಇನ್ನಿತರ ಕಾಮಗಾರಿಗಳು ಈಗಾಗಲೇ ಇಲ್ಲೇ ಪಕ್ಕದಲ್ಲಿರುವಂತಹ ಜಾಕ್ವೆಲ್ಗಳು ಒಂದು 18.7 MLD ಮತ್ತು 80 MLD ಅದೆರಡಕ್ಕೆ ಸಂಬಂಧಿಸಿದಂತಹ ಜಾಕ್ವೆಲ್ಗಳ ಅಪ್ಗ್ರೇಡೇಷನ್ ಮತ್ತು ಅದಕ್ಕೆ ಸಂಬಂಧಿಸಿದಂತಹ 3 ಹೊಸ ಪಂಪುಗಳ ಕಾರ್ಯ ಈಗಾಗಲೇ ಶುರುವಾಗಿದೆ. ಗಂಗಾ ಪೂಜೆದ ಈ ಕಾರ್ಯಕ್ರಮಟ್ಟು ಒತ್ತು ಮೇಯರ್ ಸುಮಂಗಲಾರಾವ್, ಮಾಜಿ ಮೇಯರ್ ದಿವಾಕರ ಪಾಂಡೇಶ್ವರ, ಶಶಿಧರ ಹೆಗ್ಡೆ, ಭಾಸ್ಕರ್ ಮೊಯ್ಲಿ, ಮಹಾನಗರ ಪಾಲಿಕೆ ಎದುರು ಪಕ್ಷದ ನಾಯಕರು ಅಬ್ದುಲ್ ರವೂಫ್ ಪಾಲ್ಗೊಂಡಿರ. ಜನವರಿ 2 ಮದ್ಮೆ ಆದಿತ್ತಿನ ಉಳ್ಳಾಲ ಕ್ಷೇತ್ರ ಕುಂಪಳ ಬಾರ್ದೆದ ಲವಿತ್ ಕುಮಾರ್ ಪನ್ಪುನ ಜವಣೆ ಹೃದಯಾಘಾತ ಆದ ತೀರ್ನ ಬೇಜಾರ್ದ ಸಂಗತಿ ನಡೆತದ. ಎಲೆಕ್ಟ್ರಿಷಿಯನ್ ಆದಿತ್ತಿನ ಲವಿತ್ ಕುಮಾರ್ಗ್ 34 ವರ್ಷ ಪ್ರಾಯ ಆದಿತ್ತಂಡ. ಜನವರಿ ಮದ್ಮೆ ಆದಿತ್ತಿನ ಉಳ್ಳಾಲ ಕ್ಷೇತ್ರ ಕುಂಪಲ ಬಾರ್ದೆದ ಲವಿತ್ ಕುಮಾರ್ ಪನ್ಪುನ ಜವನ್ಯೆ ಹೃದಯಾಘಾತ ಆದ ತೀರ್ನ ಬೇಜಾರ್ದ ಸಂಗತಿ ನಡೆತದಂಡ. 34 ವರ್ಷದ ಲವಿತ್ ಕುಮಾರ್ ಎಲೆಕ್ಟ್ರಿಷಿಯನ್ ಆದಿತ್ತದು ಜನವರಿ 17ಕ್ಕೆ ಸವಿತಾ ಪನ್ಪುರಾರಿನ ಮದ್ಮೆ ಆದಿತ್ಯರು. ಸೋಮವಾರ ರಾತ್ರಿ ಲವಿತ್ಗೂ ಜೋರ್ದ ಎದೆಬೇನೆ ಶುರುವಾದ ಅಪ್ಪಗನೆ ತೊಕ್ಕೋಟದ ನೇತಾಜಿ ಆಸ್ಪತ್ರೆಗೆ ಕುಣಿತೇರು. ಅಲ್ಪರ್ದ ದೇರ್ಲಕಟ್ಟೆದ ಖಾಸಗಿ ಆಸ್ಪತ್ರೆಗೆ ಸೇರ್ಸಾದಿರು. ಅಲ್ಪ ಲವಿತ್ ತೀರ್ದಿರು. ಬಸ್ಸಿಡ್ ಜವಂದಿಲೆ ಹೆಚ್ಚು ಉಪ್ಪುನಗ ಅಕ್ಲೆಗ್ ಉಪದ್ರ ಕೊರೊಂದಿತ್ತಿನ ಪುತ್ತೂರು ಬೆಟ್ಟಂಪಾಡಿದ ನೌಫಾಲ್ ಪನ್ಪುನಾಯನು ಬಸ್ಸಿಟ್ಟಿತ್ತಿನ ಕುಲು ಪತ್ತದು ಪೊಲೀಸರಿಗೂ ಕೊರೋನಾ ಸಂಗತಿ ಪುತ್ತೂರಿದ ಗಡಪಿಲ ಕೈತಲ್ ನಡೆತದಿನ ಡಾಕ್ಟರ್ ಕಲ್ಪನಾವರ್ತಿ ಜವಂದಿಗೂ ಉಪದ್ರ ಕೊರನಗ ಬಂಧನ ಮಲ್ತದೇರ.
ಪುತ್ತೂರು ಕೆಎಸ್ಆರ್ಟಿಸಿ ಬಸ್ ಸ್ಟಾಂಡ್ ಕೈತಲ ಅಂಗಡಿ ಉಪ್ಪುನ ಬೆಟ್ಟಂಪಾಡಿದ ನೌಫಾಲ್ ಬಸ್ಸಡ್ ಜವಂದಿಲೆ ಹೆಚ್ಚಾದ ಉಪ್ಪುನಗ ಉಪದ್ರ ಕೊರೊಂದಿತ್ತಿನ ಆರೋಪಿ ಆದಿತ್ತೆ. ಉಪದ್ರ ಕೊರೊಂದುಪ್ಪುನಗನೆ ನೌಫಾಲನು ಪುತ್ತೂರು ಗಡಪಿಲ ಕೈತಲು ಬಸ್ಸಡಿತ್ತಿನಕಲು ಪತ್ತದು ಪೊಲೀಸರಿಗೂ ಒಪ್ಪಿಯಾದರು. ಪುತ್ತೂರು ಸವಣೂರು ಕಡಬ ಸಂಚಾರದ ಬಸ್ಸಡ್ ಡಾಕ್ಟರ್ ಕಲ್ಪನಾ ಜವಂದಿ ಒರ್ತಿಡ ಬೊಚ್ಚಾಂದಿನ ರೀತಿಡ್ ವರ್ತನೆ ತೋಜಾನಗ ಇಸೆಯ ತೆರೆದು ಸಂಘಟನೆ ವಂಚಿತ ಕಾರ್ಯಕರ್ತರು ಗಡಪಿಲ ಕೈತಲು ಬಸ್ ಉಂಟಾದ ದೂರು ಇತ್ತಿನ ಎನ್ನದು ವಿಚಾರಿತದು ಪುತ್ತೂರದ ಪೊಂಜು ಪೊಲೀಸರಿಗೂ ಒಪ್ಪಿಯಾಯಿರು. ಒಡಿಪು ಜಿಲ್ಲೆ ಯಲ್ಲೂರ್ದ ಮಹತೋಬಾರ ಶ್ರೀ ವಿಶ್ವೇಶ್ವರ ದೇವಸ್ಥಾನಡು ಸೋಮವಾರ ಪರಕೆದ ರಾಶಿ ಪೂಜೆ ಮಲ್ಲ ಉಚ್ಚಯ್ಯ ಭಕ್ತರಿಗೂ ನುಪ್ಪು ಪ್ರಸಾದ ಸೇವೆ ಅಟ್ಟಣೆ ಆದಿತ್ತನ. ಕುತ್ಯಾರ್ ಅರಸಿರ್ನ ಇಲ್ಲಲ್ದ ರಮೇಶ್ ಅರಸ ರವೀಂದ್ರ ಅರಸ ಬೊಕ್ಕ ಕುಟುಂಬದಕ್ಕೂ ಭಕ್ತರು ಪಾಲ್ದೆತೊಂಡಿರ. ಕೊರೋನಾ ಕಾರಣ ಸುಮಾರು 8 ತಿಂಗಳು ದೇವಸ್ಥಾನ ದೈವಸ್ಥಾನಗಳಿಗೂ ಬೊಕ್ಕ ಭಕ್ತರಿನ ವಿಶೇಷ ಸೇವೆ ಆರಾಧನೆ ಮಾತಾ ಉಂಟುದು. ದೀಪಾವಳಿರ್ದು ಬೊಕ್ಕ ಒಂಜೊಂಜೆ ಧಾರ್ಮಿಕ ಕಾರ್ಯಲು ಶುರುವಾತಂಡು. ಒಡಿಪು ಜಿಲ್ಲೆ ಯಲ್ಲೂರ್ದ ಮಹತೋಬಾರ ಶ್ರೀ ವಿಶ್ವೇಶ್ವರ ದೇವಸ್ಥಾನಡು ಸೋಮವಾರ ಪರಕೆದ ರಾಶಿ ಪೂಜೆ ಮಲ್ಲ ಉಚ್ಚಯ ಅಟ್ಟಣೆ ಆದಿತ್ತಂಡು. ಪಾದೂರು ಶ್ರೀ ಲಕ್ಷ್ಮೀನಾರಾಯಣ ತಂತ್ರಿಲೆನ ದುಂಬಾಳ್ತೆಡು ಆಗಮೋಕ್ತ ವಿಧಿ ವಿಧಾನಲು ನಡೆತದು ರಾಶಿ ಪೂಜೆ ಶುರುವಾಂಡು. ರಾಶಿ ಪೂಜೆ ಮಾ ಪೂಜೆ ಎಲ್ಲೂರು ಶ್ರೀ ವಿಶ್ವನಾಥ ದೇವರಿಗೂ ಮಾ ಪೂಜೆ ಕರೀತದು ಭಕ್ತರಿಗೂ ಪ್ರಸಾದ ಕೊರಿಯರು. ಕುತ್ಯಾರ್ ಅರಸರ್ನ ಇಲ್ಲಲ್ದ ರಮೇಶ್ ಅರಸ ಬೊಕ್ಕ ಕುಟುಂಬದಕ್ಕಲು ರವೀಂದ್ರ ಅರಸ ಬೊಕ್ಕ ಇಲ್ಲಲ್ದಕ್ಕಲು ಊರು ಸುತ್ತಮುತ್ತದ ಭಕ್ತರು ಪಾಲ್ದೆತೊಂದು ಶ್ರೀದೇವರ್ನ ಇಂಬು ನಟ್ಟುಂಡೆರು. ಪರಕಿದ ರಾಶಿ ಪೂಜೆದ ಲೆಕ್ಕೊಡು ಭಕ್ತರಿಗೂ ನುಪ್ಪು ಪ್ರಸಾದ ಸೇವೆ ಅಟ್ಟಣೆ ಆದಿತ್ತಂಡು. ದೇವರ್ನಡೆ ಒಟ್ಟಗ ಪೋಪುನ ಬದುಕನ್ನು ನಮ ಕಟ್ಟೋಡು ಮಲ್ಲಿಗೆ ಪೂ ದೇವರ್ನಡೆ ಪೋನಗ ತಾನ್ಲ ಬರ್ಪೆ ಪೂ ಕಟ್ಟಿದು ಒಟ್ಟಗು ಪೋಯಿಂದು ಬಲ್ಲು ಪಂತನ್ಗೆ ಅಂದು ಗುರುಪುರ ವಜ್ರದೇಹಿ ಮಠದ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿರ್ ಪಂತೆರ ಕುಡ್ಲಾ ಬಜಾಲ್ ಕಾವು ಬೈಲು ಶ್ರೀ ಪಂಚಲಿಂಗೇಶ್ವರ ದೇವಸ್ಥಾನದ ಮಹಾಶಿವರಾತ್ರಿ ವರ್ಷಾದಿ ಜಾತ್ರೆಡ್ ಅಂಗಾರೆ ನಡಪಾಯಿನ ಧಾರ್ಮಿಕ ಸಭೆಟ್ ಆಶೀರ್ವಚನ ಕೊರಿಯರ. ಬಜಾಲು ಕಾವು ಬೈಲು ಶ್ರೀ ಪಂಚಲಿಂಗೇಶ್ವರ ದೇವಸ್ಥಾನಡು ವರ್ಷಾದಿ ಜಾತ್ರೆ ಮಹಾಶಿವರಾತ್ರಿದ ಪೊರ್ತುಡು ನಡತೊಂದಿತ್ತದು ಈ ಸರ್ತಿಲ ಅಂಗಾರೆಡ್ದು ಶನಿವಾರ ಮುಟ್ಟ ಅಟ್ಟಣೆ ಮಲ್ತದೆರ. ಸುರುತ ದಿನ ಅಂಗಾರೆ ರಾತ್ರಿ ಧಾರ್ಮಿಕ ಸಭೆ ಅಟ್ಟಣೆ ಆದಿತ್ತಂಡ. ವ್ಯವಸ್ಥಾಪನಾ ಸಮಿತಿದ ಗುರುಕಾರ್ಯರು ಕಿರಣ್ ರೈ ಬಜಾಲ್ ಎದ್ಕೊಂಡು ಸುರುತ ಪಾತ್ರ ಪಂಡಿರ. ಕ್ಷೇತ್ರದ ಮುಕ್ತೇಸರಾಗಿ ರಾಮಚಂದ್ರ ಐತಾಳ್, ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರಾಗಿ ಶಶಿಧರ್ ಶೆಟ್ರು ಹಾಗೂ ಅಗರಿ ಆನಂದ ಚೌಟ ಹಾಗೂ ಇನ್ನಿತರ ಮಹಾನ್ ವ್ಯಕ್ತಿಗಳ ಒಂದು ನೇತೃತ್ವದಲ್ಲಿ ಈ ಕ್ಷೇತ್ರವು ಅಭಿವೃದ್ಧಿ ಹೊಂದಿತು. ಆ ನಂತರ ಈ ಕ್ಷೇತ್ರದಲ್ಲಿ 1999ರಲ್ಲಿ ನಾಗರಾಜ್ ಶೆಟ್ಟಿಯವರ ನೇತೃತ್ವದಲ್ಲಿ ಸಾಂಗಕೋಟಿ ಗಾಯತ್ರಿ ಮಹಾಯಾಗವು
ಇಡೀ ದಕ್ಷಿಣ ಕನ್ನಡದ ಇತಿಹಾಸದಲ್ಲೇ ಪ್ರಥಮ ಬಾರಿಗೆ ಈ ಕ್ಷೇತ್ರದಲ್ಲಿ ಅಂತಹ ದೊಡ್ಡ ಒಂದು ಕಾರ್ಯಕ್ರಮವು ಈ ಕ್ಷೇತ್ರದಲ್ಲಿ ನಡೆಯಿತು. ಆ ಕಾರ್ಯಕ್ರಮದಲ್ಲಿ ಲಕ್ಷಾಂತರ ಜನರು ಭಾಗವಹಿಸಿ ಈ ಕ್ಷೇತ್ರದಲ್ಲಿ ಮಹಾ ಅನ್ನ ಸಂತರ್ಪಣೆಯು ಸೇವೆಯಲ್ಲಿಯೂ ಲಕ್ಷಾಂತರ ಜನರು ಈ ಸಂದರ್ಭದಲ್ಲಿ ಭಾಗವಹಿಸಿದರು. ಗುರುಪುರ ವಜ್ರದೇಹಿ ಮಠದ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ ರೈತದ ಬಿನ್ನರ್ನ ಸೇರ್ಗಿಡು ಧಾರ್ಮಿಕ ಸಭೆ ಉದಿಪನಾಂಡ. ಭಾರತೀಯ ಜನತಾ ಪಕ್ಷದ ಜಿಲ್ಲಾ ಗುರುಕಾರ್ಯರು ಸುದರ್ಶನ ಬಿದ್ರ ಮಲ್ಲ ಬಿನ್ನೆರಾದ ಸಬಿಟ್ಟು ಪಾತಿರ್ದು ಸುಮಾರು 80 ಹೆಚ್ಚ ವರ್ಷಲಿನ ಇತಿಹಾಸದ ಈ ದೇವಸ್ಥಾನಡು ಮಡಲ್ದ ದೊಂಪಪಾಡುನ ತುಳುನಾಡದ ಪರಂಪರೆ ಸಂಸ್ಕೃತಿ ಒರಿಪಾವನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತದಿರ ಮಾತಾ ಭಗವದ್ ಭಕ್ತರಿಗೂ ವಂದನೆ ಸಂದಾವೆನ್ ಪಂಡಿರ. 8 ದಶಕಗಳ ಇತಿಹಾಸ ಇರುವಂತಹ ಪರಂಪರೆ ಇರುವಂತಹ ಈ ಒಂದು ಪುಣ್ಯಪ್ರದವಾಗಿರುವಂತಹ ದೇವಸ್ಥಾನದಲ್ಲಿ ಇವತ್ತು ಕೂಡ ಚಪ್ಪರವನ್ನು ಉಳಿಸುವಂಥ ಒಂದು ಪ್ರಾಮಾಣಿಕ ಪ್ರಯತ್ನವನ್ನು ನೀವು ಮಾಡಿದ್ದೀರಿ. ಅದಕ್ಕೋಸ್ಕರ ಈ ಭಾಗದ ಎಲ್ಲ ಭಗವದ್ಭಕ್ತರಿಗೆ ನಾನು ಅಭಿನಂದನೆಯನ್ನು ಸಲ್ಲಿಸ್ತೇನೆ. ಚಪ್ಪರ ಇವತ್ತು ನಮಗೆ ನೋಡಲಿಕ್ಕೆ ಸಿಗ್ತಾ ಇಲ್ಲ. ದೇವಸ್ಥಾನ ಜಾತ್ರೆ ನಾಗಮಂಡಲ ಅಂತ ಆದಾಗ ನಮಗೆಲ್ಲರಿಗೂ ಶಾಮಿಯಾನ ಅಥವಾ ತಗಡಿನ ಶೀಟುಗಳ ನಾವು ಚಪ್ಪರವನ್ನು ನೋಡುವಂಥ ಕಾಲಘಟ್ಟದಲ್ಲಿ ನಾವಿದ್ದೇವೆ. ಆದರೆ ಇವತ್ತು ಕೂಡ ಈ ರೀತಿಯ ಒಂದು ಚಪ್ಪರದ ವ್ಯವಸ್ಥೆಯನ್ನು ಹಾಕುವುದರ ಮುಖಾಂತರ ನಮ್ಮ ತುಳುನಾಡಿನ ಪರಂಪರೆ ನಮ್ಮ ಸಂಸ್ಕೃತಿಯನ್ನು ಉಳಿಸುವಂಥ ಪ್ರಾಮಾಣಿಕ ಪ್ರಯತ್ನವನ್ನು ನೀವು ಮಾಡಿದ್ದೀರಿ. ಅದಕ್ಕೋಸ್ಕರ ನಿಮಗೆ ಅಭಿನಂದನೆಯನ್ನು ಸಲ್ಲಿಸಬೇಕು. ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿಯರ ಆಶೀರ್ವಚನ ಕುರಿದು ಬದುಕುನು ನಮ್ಮ ಕಟ್ಟುಡು ಮಲ್ಲಿಗೆ ಪೂ ದೇವಿರನಡೆ ಪೋನಗ ಈ ಒರಿಯೇ ಪೋವಡ್ಚಿ ತಾಳ್ನ ಬರ್ಪೆ ಕಟ್ಟದು ಒಟ್ಟಿಗೆ ಪೋಯಿಂದು ಬಲ್ಲ ಪಂತನಿಗೆ ಸಂಸಾರ ಪಂಪನ ಬದುಕಡು ನೀಂದದು ಮಿತ್ತು ಬರುಡು ಸಂಸಾರಲ ಕಷ್ಟನೇ ಅವು ಕೊರೋನಾ ಸೀಕರದು ಗೊತ್ತಾತನಂದು ಪಂಡಿರ. ತಪಸ್ಸದ ರೂಪಡ ಭಗವಂತ ನಮಗೆ ತೋಜುವೆ ಬುಂಡಬಗ ಭಗವಂತನ ಅಸ್ತಿತ್ವ ಇಜ್ಜಿ ನಿರಾಕಾರ ನಿರಾಸ್ವರೂಪ ಸತ್ವದ ಸ್ಥಾನಡ್ ಸತ್ವರಜ ತಮ ಪನ್ಪುನ ಈ ಮೂಜು ಗುಣಕ್ಲೆಲ್ಲ ದಿಂಜಾವಂದಿನವರು ಸ್ವಾಮಿಯರು ಕೇಂಡ ಶಿವೆ ಅರ್ಥಾತ್ ರುದ್ರೆ ಮೂಲ ಪಂಚಾನನೆ ಮೂಲಾಯಿಗೆ 5 ಮುಖ ಉಂಡು. ತತ್ಪುರುಷ ಈಶಾನ ಸದ್ಯೋಜಾತ ವಾಮದೇವಂಚ 5 ಮುಖ ಉಂಡ ಭಗವಂತ 5 ಮುಖಟ್ಟು ಭಗವಂತ ನಮನ್ ತೂಪೆ ಇಂಚಿತ್ತಿನ ಒಂಜಿ ಸಾನ್ನಿಧ್ಯ ಕಾವುದ ಊರುಡು ಉಂಡು ಪಂಡ ಕಾವದೇವ ನಮ್ಮನ್ನು ಪೂರ ಕಾಪುನ ದೇವೇ ಆಯಿ ಕಾವದೇವ ನೀನಲ್ಲದೆ ಜಗದಲ್ಲಿ ಇನ್ನಾರನು ಕಾಣೇನು ಒಂದು ಪಣದ ಜ್ಞಾನಿಲ್ ಪನ್ಪೇರ ಸ್ವಾಮಿದ ಅಂಚಿತ್ತಿನ ಒಂಜಿ ಸ್ವಾಮಿ ಈ ಮಣ್ಣಡು ಕುಲ್ದೇರ್ ಪಂಡ ಅವೇನಂಕ ಪಾವನ. ಮಹಾನಗರ ಪಾಲಿಕೆ ನಾಮನಿರ್ದೇಶಿತ ಸದಸ್ಯರು ಭಾಸ್ಕರ್ ಚಂದ್ರ ಶೆಟ್ಟಿ, ಮಾಜಿ ಸದಸ್ಯರು ಪ್ರವೀಣ್ ಚಂದ್ರ ಆಳ್ವ, ಭುಜಂಗ ಶೆಟ್ಟಿ ಜಪ್ಪುಗುಡ್ಡೆಗುತ್ತು, ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರು ನಾಗೇಂದ್ರ ಕುಮಾರ್ ಜಪ್ಪುಮುಗೇರ್, ಸುಪ್ರೀಂ ಭಟ್, ಭರತ್ರಾಜ್ ಶೆಟ್ಟಿ, ಸುರೇಶ್ ಪೂಜಾರಿ, ಉದಯ ಕೊಟ್ಟಾರಿ, ಪ್ರಶಾಂತ್, ರೂಪಾ ಮುರಳೀಧರ ಭಂಡಾರಿ, ಲಾವಣ್ಯ ಯತೀಶ್ ಪಾಲ್ದೆತ್ತೊಂಡಿರ. ಗುರುವಾರ ರಾತ್ರಿ ಮಹಾಶಿವರಾತ್ರಿಯಲ್ಲಿ ಕೊಡು ಶಿವ ಪಂಚಾಕ್ಷರಿ ಬಿಲ್ವಾರ್ಚನೆ ಏಕದಶ ರುದ್ರಾಭಿಷೇಕ ಅಟ್ಟಣೆ ಮಲ್ತಿದೆರ. ವಿದೂಷಿ ಸುನೀತಾ ಜಯಂತ ಉಳ್ಳಾಲ ಶಿಷ್ಯರೊಂದೊಡ್ದು ನೃತ್ಯ ವೈಭವ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆದ ಮುಡ್ದು ಬತ್ತಂಡ. ರಾಕಿಂಗ್ ಸ್ಟಾರ್ ಯಶ್ರನ ಇಲ್ಲಲ್ದಕುಲು ಹಾಸನುಡಿದಿತ್ತನ್ನ ಜಾಗೆಡ್ ಮಾರ್ಗ ಮಲ್ಪ ಒಂದುಪ್ಪುನಗ ಊರ್ದಕುಲು ವಿರೋಧ ಮಲ್ತದ ತಡೆತಿನ ಸಂಗತಿ ನಡೆತದಂಡ. ಗ್ರಾಮದಕ್ಲೆಡ ಪಾತಿರಗು ಪಾತಿರ ಬುಳೆದು ಅಖೀರಿಗೂ ಪೊಲೀಸರು ಬರುಡಾಂಡ್. ಈ ಬಗೆಟ್ ಸಿನಿಮಾ ಕಲಾವಿದರು ಯಶ್ ಅಭಿಪ್ರಾಯ ತೆರಿಪಾದ ತಾನು ಹಾಸನದಾಯೆ ಅವಿಡ್ಲ ಮಿತ್ತು ತಾನು ಕನ್ನಡದಾಯೆ ವಾ ಊರುಡ್ಲ ಜಾಗೆದೆ ತೊನ್ವೆನ್ ಪಂತೆರ. ಸ್ಯಾಂಡಲ್ವುಡ್ದ ರಾಕಿಂಗ್ ಸ್ಟಾರ್ ಯಶ್ ಕುಟುಂಬ ಮಾರ್ಗದ ಈಚಾರಗೂ ಸಾದಿಗೂ ಬತ್ತದ ಲಡಾಯಿ ಮಲ್ತಿನ ಸಂಗತಿ ಭಾರೀ ಸುದ್ದಿ ಆತಂಡ್. ಹಾಸನ ಜಿಲ್ಲೆಡ್ ಮಾರ್ಗ ಈಚಾರಗೂ ನಡತಿನ ಲಡಾಯಿ ಬಗೆಟ್ ಸಿನಿಮಾ ನಟೆ ಯಶ್ ಪಾತೆರ್ದಿರ್ ತಾನು ಹಾಸನದಾಯೆ ಅವೆಡ್ದಲ ಮಿತ್ತು ತಾನು ಕನ್ನಡದಾಯೆ ವಾ ಊರುಳ್ಳ ಜಾಗೆದೆತ್ತೊನ್ವೆ ಪಂದು ಪಂಡಿರು. ಹಾಸನದ ತಿಮ್ಮಲಾಪುರಟ್ಟು ಕೃಷಿ ಭೂಮಿಗೂ ಬಿತ್ತಲ್ ಕಟ್ಟಿನಗ ಮಾರ್ಗ ಈಚಾರಗೂ ಸಂಬಂಧಪಟ್ಟದು ಓದಂಟು ಆದಿತ್ತಂಡು. ಯಶ್ ಪೋಷಕರ ಬೊಕ್ಕ ಗ್ರಾಮಸ್ಥರನ ನಡುಟು ಏವ್ರೋಗೂ ಕಾರಣ ಆದಿತ್ತಂಡು. ಅಲ್ಲ ಈ ಬಗೆಟ್ ಯಶ್ ಪಾತಿರ್ದಿರ ಅರೆನ ಜಾಗೆಗ್ ಮಾರ್ಗ ಮಲ್ಪುನ ಈಚಾರಡು
ಯಶ್ ಕುಟುಂಬದ ಮಿತ್ತು ತಿಮ್ಮೇನಹಳ್ಳಿ ಗ್ರಾಮದಕ್ಕಲು ಲಡಾಯಿಗೆ ಕಾರಣ ಆದಿತ್ಯರು. ಯಶ್ರಿನ ಅಮ್ಮೇರು ಅರುಣ್ ಕುಮಾರ್ ಬೊಕ್ಕ ಅಪ್ಪೆ ಪುಷ್ಪ ಅಕುಲು ದೆತುನ್ನ ಜಾಗೆಡು ಕೆಲಸ ಮಲ್ಪ ಒಂದು ಪುನಗ ಗ್ರಾಮದ ಕ್ಲೀಡ ಪಾತೆರೊಗ್ಗು ಪಾತೆರ ಜೂರಾತಂಡು. ಜೆಸಿಬಿಡು ಮಾರ್ಗ ಮಲ್ಪಾನಗ ಗ್ರಾಮದಕ್ಕಲು ಇರೋಧ ತೋಜಾದಿರು. ಅಪ್ಪಗ ಯಶ್ ಬೆರಿಸಾಯದಕ್ಕಲು ಬೊಕ್ಕ ಗ್ರಾಮದಕ್ಲೆಗೂ ಓದಂಟಾದು ಪೊಲೀಸರು ಬತ್ತದು ಸಮಾಧಾನ ಮಲ್ತದೇರು. ನಮ್ಮ ಜಮೀನಿಂದ ಆ ಕಡೆ ಒಂದು ದೇವಸ್ಥಾನ ಇದೆ, ಕಾಲಭೈರವೇಶ್ವರನ ದೇವಸ್ಥಾನ ಇದೆ. ಆ ದೇವಸ್ಥಾನಕ್ಕೆ ಹೋಗೋದಕ್ಕೆ ಒಂದು ರಸ್ತೆ ಅಂತ ಕೇಳಿ ಮಾಡಿ 1 ವರ್ಷನೋ 1.5 ವರ್ಷ ಆಗಿರ್ಬೇಕು. ಆ ರಸ್ತೆ ಇವಾಗ ಮಾಡ್ತೀವಿ ಅನ್ನೋದಲ್ಲ, ಆ ರಸ್ತೆ 1.5 ವರ್ಷದಿಂದ ಅವರೇ ಎಲ್ಲರೂ ಕೇಳಿ ಮಾಡಿರೋದು. ಅದು ನಮಗೆ ಬೇಕು ಅಂತಲ್ಲ, ದೇವಸ್ಥಾನಕ್ಕೆ ಹೋಗೋ ರಸ್ತೆ, ದೇವಸ್ಥಾನ ಜನಗಳು ಯೂಸ್ ಮಾಡ್ಕೊಳ್ಳೋ ರಸ್ತೆ. ನಮ್ಮ ಆಸೆಗೆ ಬಂದು ನಾನು ಯಾಕೆ ಸರ್ ಜಮೀನು ಮಾಡಬೇಕು? ಫಸ್ಟ್ ನೀವೆಲ್ಲ ಯೋಚನೆ ಮಾಡ್ಕೊಳ್ಳಿ. ನಾನೇನಾದರೂ ದುಡ್ಡು ಮಾಡಬೇಕು ಇದು ಮಾಡಬೇಕು ಅಂದರೆ ಬೆಂಗಳೂರಲ್ಲಿ ತುಂಬ ಜಾಗಗಳು ಸಿಗುತ್ತೆ, ಮಾರೋದು ತುಂಬ ರೇಟ್ ಬರುತ್ತೆ. ಸುತ್ತ ಎಲ್ಲದಕ್ಕೂ ಒಂದು ಏನಾದರೂ ಒಂದು ಎಕ್ಸಾಂಪಲ್ ಸೆಟ್ ಮಾಡೋ ಥರ ಅಗ್ರಿಕಲ್ಚರ್ ಮಾಡಬೇಕು ಅನ್ನೋ ಆಸೆಯಿಂದ ನಾವು ತಗೊಂಡಿರೋದು. ಕಾಂಪೌಂಡ್ ಹಾಕ್ಸ್ಕೊತಾ ಇದ್ದೀವಿ. ನಾವೇನೇನು ಸಿಸ್ಟಮ್ ಮಾಡಬೇಕು ಅದು ನನಗೆ ಗೊತ್ತು. ಒಳಗಡೆ ನಾವು ಲೇಕ್ ರಿಜುವಿನೇಷನ್ ಮಾಡಿಸಿದ್ರೆ ಸುತ್ತಮುತ್ತ ಒಳ್ಳೇದಾಗುತ್ತೆ. ಈ ಥರ ನಮಗೆ 1000 ಉದ್ದೇಶಗಳಿದೆ. ಕೋಟೆದ ಬಬ್ಬು ಕೋರ್ದಬ್ಬು ದೈವರಾಜೆ ಇಂಚ ಬಬ್ಬು ಸ್ವಾಮಿನು ತುಳುನಾಡುಡೋರ್ಮೆ ಆರಾಧನೆ ಮಲ್ತಂದ್ ಬೈದೆರ. ಕುಡ್ಲದ ಸೂಟರ್ಪೇಟೆ ಕೋರ್ದಬ್ಬು ದೈವಸ್ಥಾನಡು ನಡಪಾಯಿನ ವರ್ಷಾದಿ ಕೋಲ ನೇಮಡು ಶನಿವಾರ ರಾತ್ರಿ ಕೋರ್ದಬ್ಬು ಬೊಕ್ಕ ತನ್ನಿಮಾಣಿಗ ನೇಮ ನಡತನ. ಸತ್ಯ ಧರ್ಮೋಡು ಆಪ್ಪೆ ಕಚ್ಚೂರ ಮಾಲ್ದಿನ ಬಂಜಿಡ್ದು ಭೂಮಿಗೆ ಜತ್ತನ ಬಬ್ಬು ಸತ್ಯಾದಿಗೆ ಧರ್ಮಿಷ್ಠೆ ಅದು ನೀರ ನಿಲೆ ತೂಪುನಾಯಿ ಕೋಟೆ ಕಟ್ಟುನ ಬಿರ್ಸೆ ಆದಿತ್ತದು ಅಕೇರಿಗೆ ಪಗೆಮಾಣಿನ ಮಚ್ಚರಗೂ ಗುವೆಲ್ದ ಉಲಾಯಿ ಬಂಧನ ಆವಡದು ಬತ್ತಂಡ ಬದುಕು ಅಕೇರಿ ಆಪಣ ಪೊಡ್ತುಡು ಬತ್ತದು ಶಿಲೆಕಲ್ಲು ಮುಚ್ಚಿದನ ಗುವೆಲಿಡ್ದು ಬಬ್ಬುನು ಮಿತ್ತು ಒಯ್ತಿನಾಲು ತನ್ನಿಮಾನಿಗ ಜಾಲಡು ಭಾರತೀಯರ ಬರಂದಿತ್ತಿನ ಕೋರಿಲೆಗ್ ಕಬೆಡ್ ಕಲ್ಲು ಹಾಕದು ಕೆರ್ನ ಬಬ್ಬು ಅಪಗನೆ ಅವಿನು ಜೀವ ಮಾಲ್ತೊಂದಿತ್ತೆಗೆ ಅಂಚದು ಆಯನು ಕೋರ್ದಬ್ಬು ಪಂಡಿರು ಕೋಟೆ ಕಟ್ಟುನ ಬಿರ್ಸೆ ಬಬ್ಬುನು ಕೋಟೆದ ಬಬ್ಬುನು ಪಂಡಿರು ಪಡ್ಡೆ ಕಡಲ ಮೀಯರೆ ಪೋಂದಿತ್ತಿನ ಸಾರಮಾನ್ಯ ದೈವಳಿನ ತಡೆತಿನ ಬೊಬ್ಬರಿಯನ ಒಂಜಿ ಕಾರ್ ಕಡ್ತದು ಕಡಲ ಮೀಯರೆ ಸಂದರ್ಭ ಮಲ್ತುಕೊರ್ನ ಬಬ್ಬು ದೈವರಾಜ ಎಂದು ಪನ್ಪಾವಂಡಿ ಶಿವದೇವಿಯರ್ನ ಅನುಗ್ರಹಟು ಕಾಣಿಕದ ಬಾಲೆಯಾದ ಜನ್ಮ ಇತ್ತಿನ ಬಬ್ಬು ದೇವರಿಗೆ ಸಮ ಪನ್ಪುನ ದಿಟ್ಟಿಡು ಬಬ್ಬು ಸ್ವಾಮಿಯಿಂದಲೆತ್ತೇರು ಅಕೇರಿಗೆ ಕುഞ്ഞി ಪೂಜಾರ್ ದಿನ ಇಲ್ಲಡು ಮಾಯಕಾಯಿನ ಕೋರ್ದಬ್ಬು ಬೊಕ್ಕ ಮಿಗ್ದಿಯಾದು ಕೈಸೇರ್ನ ತನ್ನಿಮಾನಿಗ ದೈವಳಾದು ತುಳು ನಾಡೋರ್ಮೆ ನಿಲೆ ಊರ್ದು ಆರಾಧನೆ ಪಡೆದು ನೇಮದ ಭಾಗ್ಯ ಕೈಕೊಂಡೇರು. ಕುಡ್ಲದ ಸೂಟರ್ಪೇಟೆ ಕೋರ್ದಬ್ಬು ದೇವಸ್ಥಾನಡು ಕರಿನ 4 ದಿನದಿಂದ ವರ್ಷಾದಿ ಕೋಲ ನೇಮ ನಡತೊಂದಿತ್ತು. ಶನಿವಾರ ರಾತ್ರಿ ಭಗವಾನ್ ಬಬ್ಬು ಸ್ವಾಮಿ ಬೊಕ್ಕ ತನ್ನಿಮಾನಿಗ ನೇಮ ಭಾರಿ ಸಂಭ್ರಮ ನಡತನು. ದರ್ಶನದಾರ ಎಸ್ ಗಣೇಶ್ ತಂಬಿಲ ಕರಿಪುನ ಜಯ ಮುಕ್ಳು ಇತ್ತದು ನಡತಿನ ನೇಮುಡು ಗುರ್ಕಾರ್ಯರು ಎಸ್ ರಾಘವೇಂದ್ರ ಪ್ರಧಾನ ಕಾರ್ಯಂತರಿ ಎಸ್ ಜಗದೀಶ್ ಚಂದ್ರ ಸೂಟರ್ಪೇಟೆ ಕೋಶಾಧಿಕಾರಿ ಎಸ್ ನವೀನ್ ಮರ್ಯಾದಿ ಸಲಹೆಗಾರರು ಕೆ ಪಾಂಡುರಂಗ ಎಸ್ ಬಾಬು ಗ್ರಾಮ ಸದಸ್ಯರು ಊರ ಪರ ಊರ ಭಕ್ತರು ಪಾಲ್ದೆತ್ತಂದು ನೇಮತೂದು ದೈವಳಿನ ಇಂಬುನಟ್ಟೊಂಡೇರು.
ಕೊಲ್ಲೂರು ಶ್ರೀ ಮುಕಾಂಬಿಕಾ ದೇವಸ್ಥಾನದ ಪಣವು ವ್ಯವಹಾರಡು 21 ಕೋಟಿ 80 ಲಕ್ಷ ರೂಪಾಯಿದಾತು ಪಣವುಡು ಸಂಶಯ ಉಂಡಾತಂಡ ದೇವಸ್ಥಾನಕ್ಕೂ ಸಂಬಂಧಪಟ್ಟದು ಕರ್ನಾಟಕ ದೇವಸ್ಥಾನ ಬೊಕ್ಕ ಧಾರ್ಮಿಕ ಸಂಸ್ಥೆನ ಮಹಾಸಂಘ ಈ ಬಗೆಟ್ ಕೆಲವು ದಾಖಲೆಯನ್ನು ಸಾರ್ವಜನಿಕವಾದ ಗೊತ್ತು ಮಲ್ತದಂಡ ಆ ಬಗೆಟ್ ಇತ್ತೆ ಒಂಜಿ ವರದಿ. ಕೊಲ್ಲೂರು ಮೂಕಾಂಬಿಕಾ ದೇವಸ್ಥಾನಗೂ ಸಂಬಂಧಪಟ್ಟಿದ್ದು ಕರ್ನಾಟಕ ದೇವಸ್ಥಾನ ಬೊಕ್ಕ ಧಾರ್ಮಿಕ ಸಂಸ್ಥೆಲೆನ ಮಹಾಸಂಘ ಕೆಲವು ದಾಖಲೆಯನ್ನು ಸಾರ್ವಜನಿಕವಾದ ಗೊತ್ತು ಮಲ್ತದೆ. ಅವೆತಂಚ ದೇವಸ್ಥಾನದ ವ್ಯವಹಾರಡು 21 ಕೋಟಿ 80 ಲಕ್ಷ ರೂಪಾಯಿ ಪಣವು ವ್ಯವಹಾರಡು ಸಂಶಯ ಉಂಡಾತಂಡೆ. ಒಂದು ಬಜಿ ಮಹಾಸಂಘದ ಕುಲುಪಾಡಿನ ದೂರತ್ ಬದಲಿಗೆ ಒಂದು ಸರ್ಕಾರಿ ಲೆಕ್ಕ ಪರಿಶೋಧಕರ ಕೊರ್ನ ಮಾಹಿತಿಲ ಆದುಂಡು. ದೇವಸ್ಥಾನೊಳಿನ ರಕ್ಷಣೆದ ಉದ್ದೇಶದೀವನ್ನ ಮಹಾಸಂಘ ಪಾಡ್ನ ದೂರು ಒಂಜೆಟ್ಟು ಒಂಜಿ ಮಲ್ಲೆ ಉಂಡು. 2018 ಕೊಲ್ಲೂರಮ್ಮನ ಬಂಗಾರು ಪದ್ದೇನು ದೇವಸ್ಥಾನದ ಬೇಲದಕಲೆ ಕಂಡದು ಮಾರ್ದನ ಸುದ್ದಿ ಆದಿತ್ತನೆ. 4 ಕಿಲೋ 200 ಗ್ರಾಂ ತೂಕದ ಬಂಗಾರು ದೇವಸ್ಥಾನದ ಇಇಒ ಸೇರ್ನಂಚ ಬೇಲೆದಕ್ಲಿನ ಭಂಡಾರ ಸೇರ್ದಿತ್ತನೆ. ಈ ಬಗೆಟ್ ಪಾಕ ಜನಕ್ಲಿನ ಪತ್ತದಿತ್ತಂಡಲ ಬೊಳ್ಳಿ ಬಂಗಾರದ ಲೆಕ್ಕಾಚಾರ ನನಲ ಸರಿಯಾದಿಚ್ಚೆ. 2018 ಮುಟ್ಟ ಬತ್ತಿನ ಬಂಗಾರದ ಲೆಕ್ಕಾಚಾರಣೆ ಇಜ್ಜಿ ಅಂಚಾದು ಹೊಸದಾದ ನಡಪಾಯಿನ ಲೆಕ್ಕ ಪರಿಶೋಧನೆಡ್ಲ ಬಂಗಾರು ಪದ್ದೆದ ಬೆಲೆ ಒಂಜಿ ಸರಿಯಾ ಹೊಂದಿಜ್ಜಿ ದೂರು ಇತ್ತಿನಕಲು ಜಾಮೀನು ಪಿದೆ ವೈದ್ಯರು. ಆಶ್ಚರ್ಯದ ಸಂಗತಿ ಪಂಡ ದೇವಸ್ಥಾನಕ್ಕೂ ಬೇತೆ ಮೂಲಡ್ದು ಬರುಡಾಯಿನ 84 ಲಕ್ಷದ ಸೊನ್ಪ ತಾಜಿ ಸಾರ ರೂಪಾಯಿನ ನನಲ ವಸೂಲು ಮಲ್ತದಿಜಿ. ದೇವಸ್ಥಾನದ ವಿಶ್ರಾಂತಿ ಗೃಹಡ್ದು 21 ಲಕ್ಷದ 52 ಸಾರ ರೂಪಾಯಿ ದೇವಸ್ಥಾನದ ಭಂಡಾರಗೂ ಕಟ್ಟ್ಯಾರೆ ಬಾಕಿ ಉಂಡು. 2019 ಇಸವಿಡ್ ಜಿಲ್ಲಾಧಿಕಾರಿಲಿನ ಇಲ್ಲದ ಫೋನ್ ಬಿಲ್ 23,353 ರೂಪಾಯಿನ ದೇವಸ್ಥಾನದ ನಿಧಿ ಹಿಡಿದು ದಿಂಜಾಯಿನವು ದಾಖಲಿಡಿದು ಪಿದಾಯಿ ಬುಡ್ದು. ತುಂಬ ದೊಡ್ಡ ಪ್ರಮಾಣದ ಒಂದು ಅವ್ಯವಹಾರ ನಡೆದಿದೆ ಅನ್ನುವಂಥದ್ದು ಮಾಹಿತಿ ಹಕ್ಕು ಅಧಿಕಾರದ ಒಂದು ಏನು ನಮಗೆ ವರದಿ ಪ್ರಾಪ್ತ ಆಗಿದೆ ಅದರಲ್ಲಿ ನಮಗೆ ಗಮನಕ್ಕೆ ಬರ್ತಾ ಇದೆ. ಅಂದರೆ ದೇವರಿಗೆ ಹಾಕಿದಂಥ ಹಣ ನಾವು ದೇವನಿಧಿ ಅಂತ ಹೇಳ್ತೇವೆ, ಭಕ್ತರು ಹಾಕಿದಂಥ ದೇವನಿಧಿ ಅಂತ ಹೇಳ್ತೇವೆ. ಇಂತಹ ದೇವನಿಧಿಯನ್ನು ಲೂಟಿ ಮಾಡುವಂಥದ್ದು ಮಹಾಪಾಪ ಆಗ್ತದೆ. ಅಂದರೆ ವಿಶೇಷವಾಗಿ ಹೇಳ್ತೇನೆ, ಇದು ದೇವಿ ಖಂಡಿತವಾಗಿ ಶಿಕ್ಷೆ ಕೊಡ್ತಾನೆ. ಆದರೆ ಯಾವ ರೀತಿಯಲ್ಲಿ ಈ ಒಂದು ಲೂಟಿಯನ್ನು ಮಾಡಿದ್ದಾರೆ, ಪ್ರತಿಯೊಂದು ವರ್ಷದಲ್ಲಿ ಅಲ್ಲಿ ಬಂದಂಥ ಆಡಳಿತ ವರ್ಗ ಅಲ್ಲಿ ನಕಲಿ ದಾಖಲೆಗಳನ್ನು ಸೃಷ್ಟಿಸಿ, ನಕಲಿ ಸಿಬ್ಬಂದಿಗಳನ್ನು ಸೃಷ್ಟಿಸಿ, ಇಷ್ಟು ಮಾತ್ರ ಅಲ್ಲದೆ ಅಲ್ಲಿ ದೇವನಿಧಿಯನ್ನು ಧಾರ್ಮಿಕ ದತ್ತಿ ಅಧಿನಿಯಮ 2000ಕ್ಕೆ ವಿರುದ್ಧವಾಗಿ, ಅಲ್ಲಿ ನೇಮಕ ವಿರುದ್ಧವಾಗಿ ಅಲ್ಲಿ ಬೇಕಾಬಿಟ್ಟೆ ಖರ್ಚನ್ನು ಮಾಡುವಂಥದ್ದು, ಬೇಕಾಬಿಟ್ಟಿಯಾಗಿ ಅಲ್ಲಿ ಅದನ್ನು ನಿಯಮವನ್ನು ಉಲ್ಲಂಘನೆ ಮಾಡಿ ಅಲ್ಲಿ ಬೇರೆ ಬೇರೆ ಖರೀದಿಗಳನ್ನು ಮಾಡುವಂಥದ್ದು, ಈ ಪ್ರಕ್ರಿಯೆ ರಾಜರೋಷ ನಡೀತಾ ಇದೆ. ದೂರುಳೆನ ಮಾಲೆ ಈತಕ್ಕೆ ಮುಗಿಯುಚೆ. ದೇವಸ್ಥಾನಡು ಬೇಲೆಗೊಪ್ಪನಕ್ಲಿನ ಸುಳ್ಳು ಲೆಕ್ಕ ತೋಜಾದು ಮಲ್ಲ ಪ್ರಮಾಣಡು ಭ್ರಷ್ಟಾಚಾರ ಮಲ್ತದಂಡೆ. ಬೇಲೆದಕ್ಲಿನ ಕೈವಸಿ ಇವರ ಜನನ ತಾರೀಖ್ ಇಂಚಿತ್ತಿ ಸುರೂತ ಮಾಹಿತಿಲಿಂದ ದೇವಸ್ಥಾನ ದಿವೊಂದುಜೆ. ದೇವಸ್ಥಾನದ ಜಿಂಜ ಜಾಕಿನ ಉಲೈಪಾಡೊಂದುನ ಗೊತ್ತಾಪಡು ಆಸ್ತಿ ರಿಜಿಸ್ಟ್ರಿ ಸರಿಯಾದ ದಿತ್ತಿಜೆರು ದೇವಸ್ಥಾನದ ಆಡಳಿತ ಮಂಡಳಿ ಕೊರ್ನ ಕಾನೂನು ದಾಂತಿನ ದೇಣಿಗೆಲು 1 ವರ್ಷಕ್ಕೂ ಕಟ್ಟದಿನ 1,25,000 ರೂಪಾಯಿದಾತು ಟೆಲಿಫೋನ್ ಬಿಲ್ 2005 ಮುಟ್ಟ ಶಾಲೆ ಜೋಗ್ಲಿಗ ಕೊರ್ನ 53 ಲಕ್ಷ ರೂಪಾಯಿ ಬಿಲೆತ ಸಮದುಸ್ತು ದೇವಸ್ಥಾನದ ವಿಶ್ರಾಂತಿ ಗೃಹಕ್ಕೂ ಬೋಡಾಯಿನ ಚಿತ್ತನ ಬಾಲ್ದಿ ಕಜವುದ ಡಬ್ಬಿ ದೆತೋನ್ಯರೆ 2,35,000 ರೂಪಾಯಿ ದೈತಿರು. ಇಂಚ ಪ್ರತಿಯೊಂಜಿ ಲೆಕ್ಕಾಚಾರಲ ಸಂಶಯೊಳಗ ಸಾಧ್ಯ ಆತಂಡು. ಈ ಮಾತ ಬುಳೆಚಿಲ್ ಭಕ್ತರಿನ ಏಫ್ರಿಗೂ ಕಾರಣ ಆತಂಡು. 2 ವರ್ಷದಾತು ಪರ ದಾಖಲೆ ಆಧಾರಡು ಮಹಾಸಂಘ ಈ ದೂರು ಪಾಡ್ತಂಡು. ಇತ್ತೆ ಭ್ರಷ್ಟಾಚಾರದ ಪ್ರಮಾಣ ನನಲಾತು ಹೆಚ್ಚಾಯಿನ ಸಾಧ್ಯತೆ ಉಂಡು. ಹಿಂದೂ ದೇವಸ್ಥಾನೊಳಿನ ಸರ್ಕಾರದ ಯಜಮಾನಿಕೆ ಎಡ್ದು ಬುಡುಪಾದು ಭಕ್ತರಿನ ಸ್ವಾಧೀನಗೂ ಕೊರಡು ಪನ್ಪಿನವು ಹೋರಾಟಗಾರರಿನ ಒತ್ತಾಯ ಆದುಂಡು. ಕುಡ್ಲಾ ತಾಲೂಕು ಗಂಜಿಮಠದ ಶ್ರೀ ಸೀತಾರಾಮ ಭಜನಾ ಮಂದಿರ ನಾರಾಳ ಇಂದೆತ್ತ 52ನೇ ವರ್ಷದ ಭಜನಾ ಮಂಗಳೋತ್ಸವ ಅಂಗಾರೆ ನಡೆತಂಡ. ಪಗಿಲು ದೇವೇರು ಕಂತುನ ಪೊರ್ತುಡು ಉದಿಪನಾಯಿನ ಭಜನಾ ಸಂಕೀರ್ತನೆ ಬುಧಾರ ಕಾಂಡೆ ಪಗಿಲು ದೇವೇರು ಮೂಡಿನ ಪೊರ್ತುಡು ಮಂಗಳಾಂಡು. ಒಟ್ಟು 18 ಭಜನಾ ಮಂಡಳಿ ಮಂದಿರ ಸಂಘ ಸಂಸ್ಥೆಲು ಭಜನಾ ಮಂಗಳೋತ್ಸವಡು ಪಾಲ್ದೆತೊಂಡ. ಕುಡ್ಲ ತಾಲೂಕು ಗಂಜಿಮಠ ನಾರಳದ ಶ್ರೀ ಸೀತಾರಾಮ ಭಜನಾ ಮಂದಿರಡು ಅಂಗಾರೆ ಬಯ್ಯಕ್ 52ನೇ ವರ್ಷದ ಭಜನಾ ಮಂಗಳೋತ್ಸವಗೂ ಅಟ್ಟನೆ ಮಲ್ದಿತ್ತಿರ. ಪಗಿಲು ದೇವೇರು ಕಂತುನ ಪೊರ್ತುಡು ಸುರುವಾದ ಮನದನಿ ಕಾಂಡೆ ಪಗಿಲು ದೇವೇರು ಉದಿಪುನಾಡೆ ಮುಟ್ಟ ದಡಪುನ ಅರ್ಥ ಏಕ ಭಜನೆ
ಸುರುವಾಪು ನಿಡ್ದು ದುಂಬುತ್ತ ಪ್ರಾರ್ಥನೆ ನಡಪಾದು ಶ್ರೀ ಸೀತಾರಾಮ ದೇವರಿಗೂ ಮಹಾಪೂಜೆ ಮಲ್ತೇರು. ಸೀತಾರಾಮ ಭಜನಾ ಮಂದಿರ ನಾರಳದ ಗುರುಕಾರ್ಯರು ಸರ್ವ ಸದಸ್ಯರು ಬೆನ್ನೆರು ಬೊಕ್ಕ ಊರ 10 ಸಮಸ್ಯರು ಇತ್ತದು ತುಡರು ಪೊತ್ತಾದು ಭಜನಾ ಸಂಕೀರ್ತನೆ ಸುರುವಾಂಡ. ಶ್ರೀ ಸೀತಾರಾಮ ಭಜನಾ ಮಂದಿರ ನಾರಳ ಮಹಿಳಾ ವೇದಿಕೆ ಕೂಟ ಮಹಾಜಗತ್ತು ಪೊಳಲಿ ಅಂಗಸಂಸ್ಥೆ ಸೇರ್ದು ಒಟ್ಟು 14 ಭಜನಾ ಮಂಡಳಿ ಮಂದಿರ ಸಂಘ ಸಂಸ್ಥೆಲು 52ನೇ ವರ್ಷದ ಭಜನಾ ಮಂಗಳೋತ್ಸವಡು ಪಾಲ್ದೆತೊಂಡ. ಬುಧಾರ ಕಾಂಡೆ ಭಜನಾ ಮಂಗಳೋತ್ಸವ ನಡೆತಂಡ. ಒಳಗಿರಲು ಲೋಕ ಇರಿಸಿ ತಾಯಿಗೆ ತೋರ್ದನಂತೆ ಭಾವಕುಲವೋ ಭಾವಕುಲವೋ ರಂಗ ಹರಿಯಲಾಗದು ಭಾವಕುಲವೋ ರಂಗ ಹರಿಯಲಾಗದು तू ही परम पद पाएगा, तू ही परम पद पाएगा, जो बजे हरि को सदा, जो बजे हरि को सदा। पावन कटीलली नंदिनी हरिवಳು आनंद महदानंद पावन कटीलली नंदिनी हरिवಳು आनंद महदानंद ಕುಡ್ಲ ಕೊಟ್ಟಾರದ ಶ್ರೀ ವಿದ್ಯಾಸರಸ್ವತಿ ಕ್ಷೇತ್ರಡು ಗುರುವಾರ ಮಹಾಶಿವರಾತ್ರಿದ ಲೆಕ್ಕೊಡು ಶ್ರೀ ನೀಲಕಂಠೇಶ್ವರ ಸಾನ್ನಿಧ್ಯಡು ಕಾಂಡೆ ಪಂಚಾಮೃತ ಅಭಿಷೇಕ ಮಹಾಪೂಜೆ ಬಯ್ಯ ಆದರೇಕು ಪೊಂಜೋಲೆರ್ದು ಸಾರತ್ತ ಎನ್ಪ ಸರ್ತಿ ಶಿವ ಪಂಚಾಕ್ಷರಿ ಜಪ ಶಿವ ಅಷ್ಟೋತ್ತರ ಶತನಾಮಾವಳಿ ಮಹಾಪೂಜೆ ಬಿಲ್ವಪತ್ರ ಸಮರ್ಪಣೆ ಸಾಧಕರಿಗೂ ತಮ್ಮನದ ಮರ್ಯಾದಿ ಕಾರ್ಯಕ್ರಮ ಅಟ್ಟಣೆ ಮಲ್ಸದನಂದು ಕ್ಷೇತ್ರದ ಅನುವಂಶಿಕ ಮುಕ್ತೆ ಸೆರೆರು ತುಳಸಿ ಎನ್ ಶ್ರೀಯಾನ್ ಪ್ರಕಟಣೆ ತೆರಿಪಾದೆರ ಇತ್ತೆ ಕುಡೋರೈನಿತ ಮಲ್ಲ ಸುದ್ದಿಲೋ ಕುಡ್ಲ ನಗರ ಸುತ್ತಮುತ್ತಗೂ ನೀರು ಒದಗವನ ತುಂಬೆ ಅಣೆಕಟ್ಟದ ನೇತ್ರಾವತಿ ಸುದೇಕ್ ಗಂಗಾ ಪೂಜೆ ವರ್ಷ ಇಡೀ ನೀರು ಒದಗದು ಬರಡೆಂದು ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ಇತದು ಪ್ರಾರ್ಥನೆ ಸಂಸಾರ ಪಂಪನ ಬದುಕಡು ನೀಂದುದು ಮಿತ್ತು ಬರಡು ಸಂಸಾರಲ ಕಷ್ಟನೆ ಅವು ಕೊರೋನಾ ಸೀಕರ್ದು ಗೊತ್ತಾತಂದು ಬಜಾಲು ಕಾವು ಬೈಲು ಪಂಚಲಿಂಗೇಶ್ವರ ದೇವಸ್ಥಾನ ಜಾತ್ರೆದ ಧಾರ್ಮಿಕ ಸಭೆಟ್ಟು ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ
ಗಂಜಿಮಠ ನಾರಾಳ ಶ್ರೀ ಸೀತಾರಾಮ ಭಜನಾ ಮಂದಿರಡು 52ನೇ ವರ್ಷದ ಭಜನಾ ಮಂಗಳೋತ್ಸವ ಅರ್ಧ ಎಕ್ಕ ಭಜನದ ಪುರ್ಲುತಿರ್ಲು. ದೇವಸ್ಥಾನದ ವ್ಯವಹಾರಡು 21 ಕೋಟಿ 80 ಲಕ್ಷ ರೂಪಾಯಿ ಪಣ ವ್ಯವಹಾರಡು ಸಂಶಯ. ಕೊಲ್ಲೂರು ದೇವಸ್ಥಾನ ಬಗಿಟ್ಟು ಸಾರ್ವಜನಿಕವಾದ ಗೊತ್ತು ಮಲ್ತಿನ ಕರ್ನಾಟಕ ದೇವಸ್ಥಾನ ಬೊಕ್ಕ ಧಾರ್ಮಿಕ ಮಹಾಸಂಘ ಒಂಜು ವರದಿ. ಇಡೇಕು ಇನ್ನಿತ ನಮ್ಮ ಕುಡ್ಲಾತುಳು ವಾರ್ತೆಲು ಮುಗಿಂಡು ನನ್ನ ಎಲ್ಲ ಐತೆ ಪೊರ್ತುಗು ನಮ್ಮ ಕುಡ್ಲಾತುಳು ವಾರ್ತೆಲು ಸುಲ್ಮಿಲು.